ಸ್ಪೆಷಲ್ ಗಿಫ್ಟ್ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೂ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ಮಾತೆರೆಗ್ಲ ಯಾನು ಬಯ್ಯಾರು ತಿಂಚಿದ ವ್ಲಾಗ್ನ ಶುರು ಮಾಡಿದೆ. ತುಕ ವ್ಲಾಗ್ ಎಂಚಾಪುರ ಆಪನಿಂದು ಮಧ್ಯಾಹ್ನ ಕುಂಟು ಮಾತ ಆಜಿರ್ದಿನ ಇತ್ತೆ ಗೆತ್ತೊಂದುಲ್ಲೆ ಕುಂಟು ಪಂಡ ಹೊರ ಒಂಜಿ ಚೂರು ಆಜಿಡಿ ಅವೇನು ಗೆತ್ತದ ಅವನು ಉಂಗುದಾಯಕ ಕೂಡ ಒಂಚೂರು ಆಚಿಂದ ಆಯಪನ ಒಂಜೇ ಬಲ್ಲುಪ್ಪುನು ಕುಂಟು 4 ಬಲ್ಲದ ಆದಿತ್ತಲು ಯಾನು ಒಂಜಿ ಬಲ್ಲಡು ಕುಂಟು ಆಜಿಡಿ ಕೆಲವು ಕುಂಟು ನುಂಗುತುಂಡು ಕೆಲವು ಕುಂಟು ನುಂಗುದುಚಿ. ಕೆಲವೊಂಜಿ ಕುಂಟು ಪುರ ಲಾಯ್ಕ ನುಂಗುದನು ಕೆಲವೊಂಜಿ ದುವಿನ ಚಡ್ಡಿ ಮಾತ ಐತ ಬಾರ್ಡ್ರ್ ಮಾತ ಅಂತ ದಪ್ಪ ಈ ಜೀನ್ಸ್ ಚಡ್ಡಿಡು ಮಾತ ಅಂಚ ಅವು ಮಾತ ನುಂಗುದುಚಿ ಅವೆ ನನ್ನ ಉಲಾಯಿಡು ಪಾಡೋಡು ಒಂತಿತ್ತು ದೊಂಬು ಉಂಡು ನನ್ನ ದೊಂಬಿತ್ತೆ ಚುಟಿ ಇಜ್ಜಿ ಅಂಚ ಐತೆ ಗೆಪ್ಪುವನು ಸಾನಿದ್ದೇನು ಸ್ಕೂಲ್ ಹುಡ್ದುಲೆ ತುಂಬ ಐತೆ ಇತ್ತೆ ಅಲ್ಲಿ ಬರೇ ಒಂದುಲ್ಲಲು ನಾನೆಲ್ಲ ಬುಕ್ ಪೇಜ್ ತಿರ್ಗೋನೇಟುಂಡ ತುಳಿ ಏತು ಕುಂಟು ತುಳಿ ಈತು ಕುಂಟುಲೇನು ಮಾತ ನುಂಗ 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 ಅದು ಸಾಕಾಂಡು ಕಾರ್ನ್ ಬೇಯೋಡತ ಇನ್ನು ಬರೇದು ಆಯ್ತಿಡಲ್ಲ ಕಾರ್ನ್ ಬೆಚ್ಚಾದ ಕರ್ಚಿದು ಪುರ ಬೋಂಡ ಆತ ಪಕ್ಕಲ ಸಾನ್ನಿಧ್ಯನ ರೂಮುದುಲೆಡ್ ಬರೆರೆಗಿಂದು ಬುಡ್ದು ದುವಿನ ಮೂಲ ಟಿವಿ ಚಾಲ್ ಮಲ್ಪರೆ ಬುಡ್ತದೆ ಆಯ ಪನ್ನಗ ಆಯ್ಜಿಂದ ಅಲ್ಲೇನು ಬರೆರೆ ಓದರದಾಲ ಬುಡ್ಪುಜಿ ಅಂಚ ಚೋಟ ಭೀಮುದ ಉಲೆ ನೂಡ್ದು ಪೋತಿ ಐ ತೊಟ್ಟುಗು ಬರಿಟೊಂತೆ ಉಗುರ್ಲ ಅಗ್ಗಿ ಉಡಾಯ್ಗು ಇಜ್ಜಿನ ಸಮಾಧಾನ ಇಜ್ಜಿ ಯಾನ ಸಾನ್ನಿಧ್ಯ ಕಾಡಿರುವೆ ಅಂತರ ಮುಹನೆ ಬಾಪದಿತ್ತು ನಮ್ಮ ಕಾರ್ನ್ ಮಲ್ಪಲಿಂದು ಅಂಚ ಇನಿ ತಿನ್ನರೆಗ್ ಒಂದು ದಾಲ ಬಡ್ಸಿ ಕಾರ್ನ್ ಮಲ್ಪಗ ಅಂದು ಕಾರ್ನನ್ನು ಬೇಯರದೀತೆ ಕಾರ್ನ್ ಒಂಚೂರು ಉಪ್ಪು ಪಾಡುದು ಉಪ್ಪು ಬೊಕ್ಕ ಬೀತಾಯಿ ಬೊಕ್ಕ ಒಂಚೂರು ನೀ ಪಾಡ್ದು ಮಿಕ್ಸ್ ಮಾಡ್ತದೆ ಕೊರಡು ಈ ಎಡ್ಡೆ ಮುಂಚಿದ ಪೊಡಿ ಪೂರ ಪಾಡ್ದು ತಿಂಡ ಆಯ್ಕಾಪುಂಡು ಆಡ ಮೊಲೆಗಾಪುಜಿ ಅಂಚ ಐತೆ ಕಾರ್ನ್ ಬೇಯರದೀತೆ ನನಗೆ ಗೊತ್ತುಜ್ಜಿ ದಾದ ವ್ಲಾಗು ಏನಪ್ಪರ ಬರ್ಪುಣಿಂದು ಸಾಧ್ಯ ಏನಾದ್ರು ಶೇರ್ ಮಲ್ಪುಲೆ ಡೈಲಿ ವ್ಲಾಗ್ ಪಾಡ್ಲೆ ಬಂತಾರೆ ಅದಕ್ಕೋಸ್ಕರ ಪಾಡೋದಿಲ್ಲ ನಾನು. ಸಕ್ಕರೆಲ್ಲ ಪೇರ್ಲ ಬೊಕ್ಕ ಕಾಫಿ ಪೌಡರ್ಲ ಪಾಡಿ ನಾನು ಇನ್ನು ಅಪರೂಪ ಒಂಜಿ ಕಾಫಿ ಮಲ್ತು ಬರ್ತೀನಿ ಪನೊಲಿ ಯಾನಿನಿ ಮಸ್ತ್ ದಿನ ಬೊಕ್ಕ ಕಾಫಿ ಮಲ್ಪುರ ಪನೊಲಿ ಏಪಲ್ಲ ಪೇರು ಇಜ್ಜಿನ ಕಷಾಯ ಮಾತ ಮಲ್ತ ಇತ್ತೀನಿ ಇನಿ ಮೇರೆ ಗಾಡಿಗೆ ಸರ್ವೀಸಿಗಿಂದು ಪೋತೆರು ಅಂಚ ಮಿನಿ ಬತ್ತೆರಡ ಅರೆಗ್ಲ ಆಪುಂಡು ಪಂದು ನಾನು ಒಂಚೂರು ಮಗಲ್ಲಿಗೆ ಒಂಚೂರು ದಡಿ ಪಾಡ್ರೆ ಪೋಯಿನಿ ಬರೆಯಲ್ಲ ಅಂದ ಆತನಾಗ ಒಂದು ಕಾಫಿ ಹುರ್ಕರ್ದೆ ಹೋಗಿ ಇಲ್ಲಕ್ಕೆ ನಾನು ಇಲ್ಲಕ್ಕೆ ಬರೋದು ಈ ಹೂವನ್ನ ತಿನ್ನಿಂಚು ದುವಿ ಮಲ್ಲೆ
ಸಾನ್ನಿಧ್ಯ ಮೂಲೈತೆ ಇನಿ ಪರೇ ಓದ್ಪಾರುಂಡಲ್ಲ ಓರಲ್ ಅಂಚ ಓರಲ್ ಟೆಸ್ಟ್ ಎಲ್ಲ ರೆಡಿ ಆವಡು 2 ಸಬ್ಜೆಕ್ಟ್ ಉಂಡು ಓರಲ್ ಟೆಸ್ಟ್ ಈ ವಾರಡ್ ಓರಲ್ ಆಂಡ ಬರ್ಪಿ ವಾರಡ್ ಎಕ್ಸಾಮ್ ಮಂಡೇ ಸ್ಟಾರ್ಟ್ ಸೋಮವಾರ ಸ್ಟಾರ್ಟ್ ಶನಿವಾರ ಮುಗಿಪಾರೆ ಅಂಚ ಅದು ಇತ್ತೆ ರಪ್ಪ ಐತೆ ಒಂಜಿ ಕಾರ್ನೆಲ್ಲ ಕಾಫಿ ಎಲ್ಲ ಪರ್ದು ಅವ ಆಯ್ಬೊಕ್ಕ ನಾನು ಇಂಚೂರು ಕುಂಟು ಮಾಡ್ಪೆ ಅಲ್ಲಿಗೆ ಹೋದಾರೆ ಒತ್ತಾಣತಿ ಕಿನ್ನುಲ ಕಾರ್ನ್ ತಿನ್ನಂದುಲ್ಲಲು ಅಲ್ಲಿ ಬಂಜಿನಾಲು ಅಂಚ ಅಂತೆ ಅಲ್ಲೆಲ್ಲ ಡಾಕ್ಟರ್ ಎಲ್ಲ ಸಜೆಷನ್ ಮಲ್ತಿರೋದಾನೆ ಕಾರ್ನ್ ತಿನ್ಲೆ ಅಂತ ಅಂಚೈತೆ ಕಿನ್ನು ಬೇಬಿ ಕಾರ್ನ್ ತಿನ್ನಂದುಲ್ಲಲು ಬೇಬಿ ಕಾರ್ನ್ ತಿನ್ನು ಕಿನ್ನು ತಿನ್ನು ಸಾನ್ನಿಧ್ಯ ಓದ್ಪದ ಅಲ್ಲಿಗೆಲ್ಲ ಓರಲ್ದ ರೆಡಿ ಮಲ್ತದ ಆಯ್ ಬೊಕ್ಕ ಯಾನ ಮೂಲು ಕುಂಟುನ್ ಮಾತ ಮಾಡ್ತಂದುಲ್ಲೆ ಕುಂಟ ಅರ್ಧನೇ ಐತು ಬಂಗನ ಮಡ್ಪನಲ್ಲ ಹತಿ ಕಿರಿಕಿರಿ ಆಪುಡು ಗಾಡಿ ದಾಡೆ ಅಂಚನೆ ಮೇರ್ಲ ಬತ್ತೀರು ಮೇರು ಕಾಂಡೆ 2 ಗಂಟೆಗೆ ಬಿದ್ದಾಡ್ದಿತ್ತರು ಗಾಡಿ ಸರ್ವಿಸ್ ಕೊನಾರೆ ಗಾಡಿ ಸರ್ವಿಸ್ಗೂ ತಿಂಗೊಲ್ಗಿಂಚ ಪಸೋಪೆರು ಕೆಲವರು 2 ತಿಂಗೊಲ್ಗರ ಪತೋಪೆರು ಅಂಚ ಗಾಡಿ ಸರ್ವಿಸ್ದ ರಿಪೇರಿ 13,000 ಐಟಮ್ ಉಂಡು ತೂಲನ್ಪೆರು ದಾದನ್ ಪಿನ್ ಬನ್ನಗ ಕೆಲವೇರು ಪನ್ಪೆರು ದಾದನ್ನಾಗ ಆಯ್ಗದಾದ ಮಂಡೆ ಬೆಚ್ಚ ಆಯಡ ಬೆನ್ಪಿನ ಗಾಡಿ ಉಂಡು ಆಯ್ಗದಾದ ಎತ್ತೆ ಪನ್ಪೆರು ಅಂಚ ಬೆನ್ಪಿನ ಐನ ಪಿರೋಡಿತ್ತಿನ ಬೇನೆ ಆಯ್ನಂಜಿ ಬೆಗರ್ ಅಂಚನ ಐಟು ಒಂಜಿ ಬತ್ತಿನಂಚಿನ ಕಷ್ಟ ಅವು ಆಯ್ಗ ಮಾತ್ರ ಗೊತ್ತಿಪ್ಪುನು ಪನ್ಪಿನಾಗಲೆ ಗತ್ತು ಅಂಚ ಅಗಲ್ನ ಮಾತ ಅವು ಪ್ರಾಬ್ಲಮ್ ಅವಾಗಲೇ ಮಾತ್ರ ಗೊತ್ತಿಪ್ಪುನು ಮಾತಲ್ಲ ಮ್ಯಾನೇಜ್ ಮಲ್ತಂದಗಳು ಪೋಪೆರು ಗೊತ್ತಾ ಅಂತಿಲ್ಲಕ್ಕನೆ ಅಂಚನೆ ಯಾನಿನಿ ಬಯ್ಯಡು ವನಸ್ಸುಗೆ ಯಾನು ಕುಕ್ಕರ್ಡು ಇನ್ನಿನ್ನು ಉಪ್ಪು ಮಲ್ಪುಗ ಬಂದು ದಾಯಪನಗೆ ಇನ್ನೊಂಚೂರಲ್ಲಿ ಕೋತ್ಪಾರೆ ಪುರ ಇತ್ತಡು ಪಿದೆಡು ದಿಕ್ಕೇಳು ತೂತೆ ಕೊಂದಿತ್ತು ಹೆಂಗೆ ಬೊಕ ಉರ್ತೊಂದೆಪ್ಪುನ ಬೇಲೆ ಹಾಪುಡು ಅದಕ್ಕೋಸ್ಕರ ಯಾನು ಇನ್ನು ದಿಕ್ಕೇಳು ಮಲ್ದಜ್ಜಿ ಇನ್ನು ಕುಕ್ಕರ್ಡೆ ತೀನಿ ಅನ್ನು ಉಪ್ಪುನು ಅಂಚನೆ ಮೇಲೆ ಬರ್ನಾಗ ಒಂಜಿ ಟುಟ್ಟಿ ಫ್ರೂಟಿದ ಒಂಜಿ ಏನೊಂಜಿ ಕಂದಿರು ಜೋಕುಲೆಗೊಂದು ಬೊಕ್ಕ ಎಂಕೊಂಜಿ ಅಂಚನೆ ಎನ್ನ ಫೇವ್ರೇಟ್ ಒಂಜಿ ಪಂತೆ ಇದ್ದಲ್ಲ ವಡಪಾವ್ ಅವೇನು ಕನದಿರು ಅಂಚ ವಡಪಾವ್ ಐತೆ ಗೆತ್ತ ಮೇರು ಪೇಂಟೆಗೆ ಪೋಯರು ದಾದನ ಗ್ರೂಪ್ದ ಕಾಸು ಕಟ್ಟದಜ್ಜಿ ಪಂದು ಆರು ಪೋಯರು ಅಂಚೈತೆ ಒಂದು 6 ಬತ್ತಿ ಪಕ್ಕಂದು ತಿಂಪಿನಿಂದು ಸ್ಪೆಷಲ್ ಗಿಫ್ಟ್ ದಿಕ್ಕಂಡ ಏನೇ ಗಿಫ್ಟ್ ಬಾಬಾಯಿನ ದಿಕ್ಕಿನ ಮಗ ಟಾಟಾಯ್ಸ್ ಓಲು ಕಾದಿದೆ ಉರ್ದು ಬರ್ತಾರಾ ಗಿರ್ತಾನೆ ಬರಿಗೆ ನನಗೆಲ್ಲ ಪಕ್ಕ ಹೌದಾ ನಿಗಿರಿಗೆ ಅದೆಲ್ಲ ತಿಕ್ಕು ಅಂಚನೆ ಬರ್ನಾಗ ಪದಂಗಿ ಪಸ ಇದ್ದೀರು ಪದಂಗಿ ಮನದಾನಿ ಕಾಂಡೆ ತಿಂಡಿ ಗಾಪುಂಡು ಪಂದು ದಿನಾಲಾಗ ತಿಂಡಿ ಮಲ್ಪನೆ ಮಲ್ಲ ಮಂಡೆ ಬೆಚ್ಚ ಅಂಚನೆ ವನಸ್ಸೆಲ್ಲ ಮಲ್ತ ಅಂಚನೆ ನಾನು ಮನದಾನಿ ಕಾಂಡೆಡ್ ದಿಂಚಿದೆ ವೀಡಿಯೋನು ಕಂಟಿನ್ಯೂ ಮಲ್ತೆ ಕಾಂಡೆ ಯಾನು ತಿಂಡಿ ಪದಂಗಿ ಮಲ್ಪರೆಗೆ ಹತ್ರ ಕಾಡೆ ಬಯ್ಯಾಡು ನನೆದಿದ್ದೆ ಪದಂಗಿ ಮಲ್ತಂಡ ಒಂಚೂರು ರಾಯ್ಕ ಹಾಪುಂಡು ಆಯ್ ಪನ್ನಾಗ ಬೇಪದ ಒಗ್ಗರಣೆ ಪಾಂಡಾಂಡು ಅಂಚ ಆಯ್ತ ನಡುಡು ಬೊಕ ಬೇತೆ ಬೇಲೆಲ ಮಲ್ಪೊಲಿ ಅಂಚನೆ ಪಿದೆದ ವಾತಾವರಣದ ಬಾರಿ ಲಾಯ್ಕೊಂಡು ಕಾಂಡಿದ ಎಂಕ್ ಕಾಂಡೆ ಪಾತೆರೆಗೆ ಹಾಪುಜಿ ಅದಕ್ಕೋಸ್ಕರ ಯಾನು ಮೂಲು ಎಕ್ಸ್ಪ್ರೆಷನ್ ಮಾತ್ರ ಮಲ್ತೊಳಿತ್ತೆ ಕಾಂಡೆ ಪಂಡೆ ಎಂಕ್ ರಾತ್ರಿ ಒಂತೆ ದಮ್ ಕಟ್ಟಿಲಕ ಸೀತಾ ತಲ್ಕ ಮಾತ ಹಾಪುಂಡು ಅಂಚ ಕಾಂಡಂತೆ ಸ್ವರ ಬರ್ಪುಜಿ ಎಂಕ್ ಗರ ಗರ ಅನ್ಪುಂಡು ಇತ್ತೆ ಪದಂಗಿಲ ಆಂಡು ಪದಂಗಿ ಮಲ್ತು ತಿಂಡ ಸಾನ್ನಿಧ್ಯ ಸ್ಕೂಲಿಗೂ ರೆಡಿ ಆವೊಂದುಲ್ಲ ಅಲ್ಲಿಗೆ ಟಿಫಿನ್ ರೆಡಿ ಮಲ್ತದ ಕನತೆ ಸಾನ್ನಿಧ್ಯಕ್ಕೆ ಸ್ಕೂಲಿಗೂ ರೆಡಿ ಆಯಲಿ ಸಾನ್ನಿಧ್ಯ ಓರಲ್ ಟೆಸ್ಟ್ ಆಯ್ತು ಮಲ್ತದ ಕನ್ನಡವೇ ಓರಲ್ದ ಮಾತ ಇನ್ನು ಓರಲ್ ಟೆಸ್ಟ್ ಇನ್ನು ದಿಂಚಿ ಎಕ್ಸಾಮ್ ಸ್ಟಾರ್ಟಿಂದ ಪನೋಲಿ ಇನ್ನು ಎಲ್ಲ ಎಲಂಚಿ ಓರಲ್ ಟೆಸ್ಟ್ ಮಂಡ್ಯದ ಬೊಕ್ಕ ಟೆಸ್ಟ್ ಎಕ್ಸಾಮ್ ಮಂಡ್ಯದ ಬೊಕ್ಕ ಎಕ್ಸಾಮು ಒಂಜಿ ವಾರ ಎಕ್ಸಾಮ್ ಶನಿವಾರ ಮುದ್ದ ಬರ್ಪಿ ವಾರ ಫುಲ್ಲು ಜಾಲಿ ಪುಸ್ತಕದ್ದು ದಿನಕ್ಕೊಂದು ಎಕ್ಸಾಮು ಅಂಚ ಆಶೀರ್ವಾದ ಮಾಡ್ತೀವಿ ಸಾನ್ನಿಧ್ಯ ಎಕ್ಸಾಮ್ ಪೂರ ಎಡ್ಡೆ ಬರೇ ಎಡ್ಡೆ ಅವ್ರು ಬಂದవి
ಸಾಲಿದ ಸ್ಕೂಲ್ ಬಿಡ್ದು ಬರ್ತೆ ಸಾಯಿ ಮಾಡಿ ದುವಿಲೆಲ್ಲ ಹಾಕಿದೆ ದುವಿಗೆ ಬಾಲ್ವಾಡಿಗೆ ರಜೆ ನಾಯಿಗಂದು ಪಂಚೆ ಬೊಕ್ಕನಿ ಸಾನ್ನಿಧ್ಯನ ಬುರ್ದು ಬತ್ತ್ಯಾನ ಬಸ್ ದಾಡೆಗ್ ಅಂಚನೆ ದುವಿಗೆ ಇನಿ ದಾಯಗ್ ರಜೆ ಪಂಡ ಇನಿ ಅಗಲ್ನ ಬಾಲ್ವಾಡಿದಾಗಲೆ ಮಾತ ಮುಷ್ಕರಗೆ ಈ ಕಾರ್ಲಡ್ ಒಂಜಿ ಅಂಗನವಾಡಿ ಉದ್ಘಾಟನೆ ಮಲ್ತದ ಅವಳು ಕಾರ್ಲದ ನಮ್ಮ ಸುನಿಲ್ ಕುಮಾರ್ಲ ಇಜ್ಜೆರ್ ಅಗಲೇನು ಲೆಪ್ಪಂದೆ ಒಂಜಿ ಉದ್ಘಾಟನೆ ಮಲ್ತಿನಿ ಈಗ ಅವು ಒಂಜಿ ಆಯಿನ ಅಂಚಿನ ಅವಂತರಗ್ ಅಲ್ಲೇನು ಅಮಾನತ್ ಮಲ್ಪಾಯೆರ್ ಬಾಲ್ವಾಡಿದ ಟೀಚರ್ನ ಅಂಚ ಮಾತ ಮಲ್ಪರೆ ಪೋದು ಇನಿ ಮುಷ್ಕರ ಅಂಗನವಾಡಿಗ್ ಅಂಚೆನಿ ಇದು ಇಲ್ಲಡೆ ಉಳ್ಳಿ ಎಂಕ್ ಮೂಲು ಪಿದೆಡ್ ಜಾಲು ಮಾತ ಅಡ್ಪರೆ ಉಂಡು ಆಯ್ಕ್ ತಿನ್ನರೆಗಿಂದು ಬಾಯಿಗಿಂದು ಕೊರಡು ಯಾನಾದ ಬಾಯಿ ಕೊರಡ ಮಾತ್ರ ಆಯದು ತಿನ್ಪುಜಿ ಅಗಲೆ ಪದೆಂಗಿ ಸಜ್ಜಿಗೆ ಒಂದು ಮಾತ ಆಪುಜಿ ಯೋಕ್ಲೆಗ್ ನೀರು ದೋಸೆ ಆಪುಜಿ ಇಡ್ಲಿ ಮಲ್ತನ ಆಪುಜಿ ಕಪ್ಪ ರೊಟ್ಟಿ ಒಂಜಿ ಬಗೆ ಅಂಡು ತಿನ್ಪಿ ಚಪಾತಿ ಅಂಡು ತಿನ್ಪಿ ದಿನಾಲು ಅವೇನೆ ಮಲ್ತಂದು ಕುಲ್ಲರೆ ಆಪುಜಿ ಅಂಚ ಇನಿ ಪದೆಂಗಿ ಮಲ್ತಿನಿ ಯಾನ ಪದೆಂಗಿ ಮಾತ ಆರೋಗ್ಯ ಗೆಡ್ಡೆ ನಿಜವಾದ ಜೋಕ್ಲೆಗ್ ಅವು ಮಾತ ಆಪುಜಿ ಒಗದ ಮಾತ ತಿನ್ಪಿರು ಜೋಕುಲು ಇನಿ ದುವಿಗ್ ಕೊಡರ ಇಂಜೆಕ್ಷನ್ಗ್ ಕೋರ್ಲೇನು ಬುರ್ತು ನಿಜ ಕೋರಿ ಬುರ್ತು ಜೇರು ಹೊರರ ದಾದ ಎನ್ನೊಂದು ಪನ್ನಾಗ ಈ ಕೋರಿಲಿನ ಮಾತ ತಾಂಕೊನೆ ಬೊರ್ಚಿನ ತೋಜುಂಡು ದಾಯ್ ಪನ್ನಾಗ ಮರಣಿ ಒಂಜಿ ಪೂಂಜತೆಲ ಒಂತೆ ಮಲ್ಲ ಆದಿತ್ತಂಡು ಆ ಪೂಂಜತೆಲ ಅವನು ಒಂಜಿ ಬೆತ್ತಗಲ ರಕ್ಕಸ ನಾಯಿ ಅವು ಪಸದಿನ ಅವು ಕೋರಿ ಬತ್ತದಲ್ಲ ಅಭ್ಯಾಸ ಉಂಡು ತಾನೆ ಅವು ಕಾಂಡೆ ಆಜಿ ಆಜರ ಗಂಟೆಗೆ ಅವು ನಾಯಿ ಬತ್ತದು ತೂಪುನ್ಗೆ ಗುಡ್ಡೆ ಬೋದು ಅದಾಗೆಲ್ಲ ನಮ್ಮ ಪೂಂಜತೆಲ ತಿಕ್ಕ ದಿನದಾನೆ ಅವು ಪಾಪ ಅವು ಬದಿತಿಲ್ಲದಾರು ತೂದು ಪೊಟ್ಟ ಕಡ ಪುಡಿಯರು ನಿಗಲನ ಪಂದು ತೂವನಾಗ ನಮ್ಮನೆ ಮಸ್ತ್ ಮಲ್ಲಾದಿತ್ತನು ನಲೈನ್ ತಿಂಗಳ ಆದಿತ್ತು ಲೈಕ್ ಅಂಚ ಅವು ಕೋರಿ ಪೋಂಡಿ ಆ ನೆನ್ನು ನೀ ಕೋರ್ಲಿನ ಪ್ರದಾಯ್ತ ಅಂಕೊಂಡು ಬಂದು ಕೆಲವರ ನಮಕೊಂಜಿ ಇಲ್ಲಡು ನಮಕ್ ಪನ್ಪಿನಿ ಗಡಿಯಾರ ಅವಡು ತಂಬಿಲ ಅವಡು ಅಜೇಲ ಅವಡು ಅತ್ತಡ ಮಾರಿ ಪೂಜೆ ನೆಕ್ ಮಾತ ಓಡಾನಾಗ ನಮಕ್ ಇಲ್ಲದ ಕೋರಿ ತಾಂಕದು ಅವೇನು ನಮ್ಮ ಪುತ್ತನ ಎಡ್ಡೆ ಅಂತೀರ ಆಂಡ ಇಲ್ಲದ ಕೋರಿ ತಾಂಕರೆ ಕೋರಿ ತಾಂಕೊನಾಡ ಲೆಂಚ ನಿಜವಾದಿನ ಕ್ರಮದಾದನ್ನಾಗ ನಮ್ಮ ಬೇತೆ ನೆಟ್ಟಿಗೆ ತಂದು ನಮ್ಮ ಕುತ್ಪವನೆಕ್ಗೆ ಈ ಮಾರಿ ಪೂಜೆಗೆ ಪುರ ಇಲ್ಲದೆ ತಾಂಕದು ಕುತ್ಪವಡಿಗೆ ಅವಿಗೆ ಮಾರಿ ಪೂಜೆದ ಕೋರಿ ಇಂದು ಬಂತಿನ ಇಕ್ಕಿ ಅಂಚ ತಾಂಕುನು ಆವಡ್ ಬಂದು ಒಂದು ಅದಾಗ ಪುರ ಕುತ್ಕೆನ ಕಾಟ ಮುಂಗುಳಿಲ್ಲ ಉಂಡು ಏನ ಪುರ ಪತ್ತು ನೀನು ಪಂಡ್ರೆ ಆಪುಜಿ ಅಗಲೆಲ್ಲ ಅಂಚಿದ ಅಗಲೆಲ್ಲ ಕೋರಿ ಮಸ್ತ್ ಇತ್ತು ನೀತು ಮಸ್ತ್ ಕಮ್ಮಿ ಆತನ ಅಗಲ ಕೋರಿಲ್ಲ ಪತ್ತದ ಅಭ್ಯಾಸ ಆತನ ದನ ಇತ್ತು ಅಂಚೆ ಕೋರ್ಲಿನ ತಾಂಕೊನೆ ಬಡ್ಚಿಲ್ಲ ಆಪುನವ್ರ ತೂನಾಗ ಅಂಚನೆ ನೀ ದುವಿಗೆ ಇಂಜೆಕ್ಷನ್ ಎಲ್ಲ ಪೋರಂಡು ಮರಣಿ ಒಂಜಿ ಇಂಜೆಕ್ಷನ್ ಆತನ ಇನಿ ಕೂಡ ರಡ್ಡು ಇಂಜೆಕ್ಷನ್ ಇನಿ ಬೊಚ್ಚಿ ಅಮ್ಮ ಬೋಪಿನಿ ಬನ್ನಂದುಲ್ಲೆ ಮರಣಿ ದಾಲ ಬಂತಿದ್ದೆ ನೀ ಬೊಚ್ಚಿ ಬನ್ನಂದುಲ್ಲೆ ಅವು ನನ್ನೆಲ್ಲ ಒಂಜಿ 2 ಸಲ ಪೋರಂಡು ಇನ್ನೀತ ಸೇರಿದ ಒಟ್ಟು ನನ್ನೆಲ್ಲ 3 ಸಲ ಅಂದಾಪುಂಡು ಒಟ್ಟು 4 ಸಲ 2 ಇಂಜೆಕ್ಷನ್ ಒಟ್ಟು ಅಡೆಗೆ ಎಡ್ಮ ಇಂಜೆಕ್ಷನ್ ಖಾಲಿ ಒಂಜಿ ಕೂಲಿ ಕಂತುದು ನೇಕ್ ಒಂಜಿ ಕೂಲಿ ಕಂತುದು ಈತ ಇಂಜೆಕ್ಷನ್ ಕೊಡಿ ಎರಡನ್ನೇ ಇತ್ತು ಮಸ್ತ್ ಮಿನಿ ಪೂರ ಕೆಲವು ಇದು ಮತ್ತು ಕಂತು ನಗಲಿಗೆ ಇತ್ತು ಕೊರುವರಪ್ಪ ದೇವರು ನಾನು ಅಂಚ ಈಗ ಅವರ ಬಲ್ಲಿಂದ ನಟ್ಟು ದೇವರಡ ಅನ್ನ ದುವಿಲ ಪಿದಾಡಿಯ ಧರ್ಮಾಸ್ಪತ್ರೆಗೆ ಅದನ್ನಾಗ ಒಂದು ಆಧಾರ್ ಕಾರ್ಡ್ ಪತ್ತೊಂದೆ ಬಂತಿರು ಮರಣಿ ಪತ್ತೊಂದಿತ್ತು ಅಂಚೆ ಅದು ವರ್ಷ ಮುಗಲ ಆತನು ರೈನ್ ಕೋಟ್ ಮಾತ ಪತ್ತೊಂದೆ ರೈನ್ ಕೋಟು ಪತ್ತೊಂದಿರೈತೆ ಆಯ್ತು ಕಾಂಡೆಲ್ಲ ಮಂದಿದ್ದು ಜೋಕುಲೆಗೆ ಚೂರು ಅನ್ಸಿರ ಅದನ್ನ ದುವಿಗ ಸೂಜಿಗ ಕೊರ್ದು ಲೆತತ್ತೆ ನಾನು ಅಂಚನೆ ಬರ್ನಾಗ ಬಾಜಿರ ಖಾಲಿ ಆದಿತ್ತನು ಕೋರಿಲೆಗ ಅಂಚ ಬಾಜಿರಲ್ಲ ಬೊಕ ತಾರೆದೆನ್ನೆಲ್ಲ ಖಾಲಿ ಆದಿತ್ತನು ಒಂದು ಮೆರಡ ಪಂಡ್ರೆ ನೆನಪಿಜ್ಜಿ ಮೀರೆ ಕನಪೆರು ದುವಿನ ಇಂಜೆಕ್ಷನ್ಗೆ ಅದು ಇತ್ತೆ ಬತ್ತೀನಿ ಪೋರೆ ಎದ ಪೋತ ಪತ್ತೊಂಜಿ ಮುಕ್ಕಲಾಂಡು ಪಕ್ಕಡೆ ಕುಲೀನ ಅವಳು ಸಿಸ್ಟರ್ಡ ಒಂದು ಕಾರ್ಡ್ ದಸ್ಪದು ಸೂಜಿಗೆ ತಗೊಂಡು ಬಂದೆನ್ನಾಗ ಸಿಸ್ಟರ್ ಪಂಡೆ ರೌಲ್ ಬೋದು ಕುಲ್ಲೆ ಅಂದಿರು ನೀ ಜೋಕ್ಲೆ ಮತ್ತು ಎಲ್ಲೆಲ್ಲೇ ಜೋಕ್ಲೆ ಮತ್ತು ಇಂಜೆಕ್ಷನ್ ಇತ್ತು ಟೀಟಿದ ಅಂಚ ಅವಳು ಪೋದು ಕುಲ್ಲು ಪಕ್ಕಡೆ ಕುಲ್ಲಿನಿ ಬೊಕ ಅವಳು ತಶ್ಪನ ಅಂಡಿರು ಸಿಸ್ಟರ್ ಮೂಲತ್ತವ ಅವಳೆ ಕೊರ್ರೆ ಬಿಸ್ತಂದು
ಅಂಚೆ ಬೊಕ್ಕಾರಡ ಪೋದು ನಾಯ್ದ ಇಂಜೆಕ್ಷನ್ ಅನ್ಪನ್ನೆ ಕಾರ್ಯಗ ಸುರು ಪನ್ನೆ ಕೇಂದ್ರಜಿಗೆ ಬಿಸಿಟ್ ಅಂಚೆ ಬೊಕ್ಕ ಕೊರಿಯರ್ ಅಂಚೆ ಆಯ್ತೆ ಕೆತ್ತೊಂದು ಬರ್ತೀನಿ ಅದಲ್ಲ ಮೆರಡ ಕನ್ನಡ ಬಂದೆ ಹಾಕ್ತೀನಿ ಬಾಜಿದ ಕಣ್ಣಲ್ಲಿ ಕೋರ್ಲಿಗೆ ದಾಲ ಬಾರ್ದಿಚ್ಚಿ ಹೌದಿಲೆ ಅಂಚೈತೆ ಕೋರ್ಲೆ ಒಂದು ಬಾಜಿರ ಪಾಡ್ನಾಗ ವಿಡಿಯೋ ಮಲ್ತೀನಿ ದುವಿ ಮಸ್ತ್ ಲೈಕ್ ಮಲ್ದೆ ಸಾನ್ನಿಧ್ಯದ ಲೈಕ್ ಚೂರು ಶೇಕ್ ಮಲ್ದಜಿ ಅಂಚ ಇನ್ನಿತ ದುವಿನ ವಿಡಿಯೋ ತೋದೆ ಖುಷಿ ಆಂಡೆ ಇಂಕ ಎಡಿಟ್ ಮಲ್ಪನಾಗ ಪೆರಡೆ ರಡ್ಡೆ ಕಿಂಜಿನ ಒಡೆದೀನಿ ದಿವರೆಗೆ ತೆತ್ತಿ 13 ತೆತ್ತಿ ದೀತ ಒಡೆದೀನಿ ಮಾತ್ರ ರಡ್ಡೆ ಮನಿಗಂಟನು ಎಂಕಲೆಗ್ ಈ ಸಲ ತೆತ್ತಿಲ ಒಂದು ಪೂರ ಹಾಳಾಪಿಲ ಕಾಂಡಿ ಪೆರಡೆಡ್ದು ಅಂಚೆ ನಾನು ಬರ್ನಾಗ ಸಮೋಸ ಕಂದಿತ್ತೆ ಒಂಜಿ ಸಮೋಸಾಗ 2-3 ರೂಪಾಯಿಗೆ ಮೆರಡೆ ಪಲ ಪನ್ಪೆನ್ ಕನ್ಲೆ ಮೇರೆ ಇಜ್ಜಿ ಖಾಲಿ ಆದಿತ್ತನ್ ಪಂಡಿರ ಅಂಚೆ ಯಾನ್ ಪೋನಾಗಿತ್ತನ್ ಅಂಗಡಿಡ್ ಅಂಚನೆ ಯಾನ್ ಇನ್ನಿತ ಒಂಜಿ ವಿಡಿಯೋನ ಇಡೀಗ ಮುಗಿತಂದಲ್ಲೇ ಎನ್ನ ವಿಡಿಯೋ ನಿಗಳಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸುರು ತೋಪಿನಗುಲಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ತೋದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಫಾರ್ ವಾಚ್ ಅಂಚನೆ ನೆಕ್ಸ್ಟ್ ವಿಡಿಯೋ ದಿಕ್ಕು ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬಾಯ್.